ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ರಸಗುಲ್ಲ ಎಂಚ ಮಲ್ಪುನೊಂದು ಪನ್ನೊಂದುಲ್ಲೆ ಖಂಡಿತ ನಿಕುಲ್ಲವರ ಟ್ರೈ ಮಲ್ಪುಲೆ ಇಂಚ ಮಸ್ತ್ ಸುಲಭ ಬೊಕ ಬಾರಿ ಶೋಕ್ ಆಪುಂಡು ತಿನ್ನಿಯರೆಗ್. ಎರೆಗ್ ಸ್ವೀಟ್ ಇಷ್ಟನ ಅಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ಈ ಸ್ವೀಟ್. ನೆಕ್ಕೇನ ಮಾತದೆ ಎಂಚ ಮಲ್ಪುನೊಂದು ತೂಕ ಮುಲ್ಪತುಲೆ ಅರ್ಧ ಲೀಟರ್ ಪೇರನ್ನು ಯಾನು ಬೆಚ್ಚಾವರೆಗೆ ದಿಯೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತಗಲೆ ಪೂರ ಶೇರ್ ಮಲ್ಪಲೆ. ಮುಲ್ಪ ಯಾನು ಒಂಜಿ ಲಿಂಬೆದ ಜ್ಯೂಸ್ ತೆತ್ತೊಂದೆ ಐಕ್ ಒಂತೆ ನೀರು ಪಾರ್ದು ಕಲತದು ದೀವೊಂದೆ. ಒಂಜಿ ಲಿಂಬೆ ಜ್ಯೂಸ್ಗೆ ಒಂಜಿ ಕಾಲು ಲೋಟ ನೀರು ಪಾರ್ದು ರೆಡಿ ಮಲ್ತದು ದೀವೊಂದೆ. ಇತ್ತಲ್ಲಿ ಒಂದು ಪೇರನ್ನು ಕೊದ್ದೇರೆ ಬುಡೋಡು ನಮ್ಮ ಒಂದು ಸರಿ ಕೊದ್ದೋಡು ಪೇರು ಕೊದ್ದು ಬಂಡ ತುಲೈತೆ ಕೊದ್ದೋರು ಸ್ಟಾರ್ಟ್ ಆಂಡ ಇಂಚ ಕೊದ್ದೊಂದು ಬರೋದು. ಇಂಚ ನಮ್ಮ ಕೊದ್ದೊಂದು ಬಂದಾಗ ತುಲೆ ಇಂಚ ಕೊದ್ದೋರ ಸ್ಟಾರ್ಟ್ ಅವನಾಗ ನಮ್ಮ ಈ ಲಿಂಬೆದ ನೀರು ಮಲ್ತಿದ್ದ ಅವೇನು ಪಾಡ್ದು ಫ್ಲೇಮ್ ಒಂಚೂರು ಮೆಲ್ಲ ಅನ್ಪುಗ ಇಂಚ ಮಿಕ್ಸ್ ಮಲ್ಪೊಡು. ಮೆಲ್ಲ ಮಿಕ್ಸ್ ಮಲ್ಪೊಡು ಫ್ಲೇಮನ್ನು ಸ್ಲೋ ದೀವನ್ಗ ಇಜಿನ ಉರ್ಕರ್ದು ಪೋಪುಂಡು ತುಲೆ ಇಂಚನೆ ಮಿಡ್ಲು ಒಂಜಿ 2 ಸಲ ಇಂಚನೆ ಲಿಂಬೆದ ನೀರು ಪಾಡ್ದು ನಮ್ಮ ಪೇರನ್ನು ಫಸ್ಟ್ ಪುಡಪ್ಪೊಡು ತುಲೆ ಇಂಚ ನಾನು ಒರಿಜಿನ ನೀರನ್ನು ಲೈಕ್ ಪಾಡ್ದಿಯನ್ನು ಇಂಚ ತಿರ್ಕಬೇತುಲೆ. ನಿಕಲ್ ಬೋರ್ಡನ್ನು ವಿನೆಗರ್ಲ ಯೂಸ್ ಮಾಡ್ಕೊಳ್ಳಿ. ಇತ್ತಲೆ ಒಂದು ಆಡ್ತಲೆ ಪೇರ್ ಆಯ್ತಾ ಪೇರ್ ಪುಡದು ತುಲೆ ನೀರ್ದ ಅಂಶ ಬೇಯ್ತೇನೆ ಆಂಡ್ ಬೊಕ್ಕ ಪನ್ನೀರ್ ಅವು ಬೇಯ್ತೇನೆ ಆಡ್ತಲೆ. ಇತ್ತೆ ನಮ್ಮ ಒಂದೇನು ಅರ್ಪುಗ ಗ್ಯಾಸ್ ಬಂದ್ ಮಲ್ತೆ ಅರ್ಪೊಡು ಒಂಚಿಯನ್ನು ಕುಂಟು ಪಾಡ್ದು ಐಟ್ ಇತ್ತೆ ಅವೇನು ಅರ್ಪುಗ ತುಲೆ ಮುಳು ಅರ್ಧ ಲೀಟರ್ ಪೇರ್ಡ್ ಈತ ತಿಕ್ಕಂಡು ಪನ್ನೀರ್ ನಮಕ್ ಪೇರ್ ಪುಡೈನ ಅವೇನಿತ್ತು ನಮ್ಮ ತುಲೆ ಒಂತೆ ಚಪ್ಪೆ ನೀರು ಪಾಡ್ದು ಒಂದು 2 ಸಲ ಇಂಚ ದಿಕ್ಕೊಡು ಮೇಲಿಗೆ ದಯಪಂಡ ನಮ್ಮ ಲಿಂಬೆದ ಪುಳಿ ಯೂಸ್ ಮಾಡ್ತದ ಅವು ಪುಳಿ ಇಪ್ಪುಂಡು ಅಂಶ ಪುಳಿತ ಅಂಶ ಪೋಡು ನಿಕ್ ಅಂಚೊಂದು 2 ಸಲ ನೀರು ಪಾಡ್ದು ಇಂಚ ಕ್ಲೀನ್ ಮಲ್ತೆ ಬೊಕ್ಕ ಇತ್ತೆ ನಮ್ಮ ಒಂದೇನು ಕುಡುವಂತೆ ನೀರಿಡು ಒಂದು 2 ಸಲ ತುಲೆ ಇಂಚ ಪುಂಟೋಡು ತುಲೆ ಇಂಚ ಪುಂಟುದು ನನ್ನ ಕುಡ ಏನಂತೆ ನೀರಿಡು ಇಂಚ ಕ್ಲೀನ್ ನೀರಿಡು ಒಂದು 2 ಸಲ ಇಂಚದಲ್ಲಿ ಇಂಚ ಲುಂಬುಂಡಾಂಡು ಐಟ ಪುಳಿತಂಶ ಇತ್ತಲ್ಲ ಪೂರ ನೀಟಾದ ಪೋಪುಂಡು. ಇಂಚ ನಮ್ಮ ಪೊಂಟುಂಡ 2 ಸಲ ಲುಂಬುಂಡ ಯಾವಡು ಬೊಕ್ಕ ಅವೇ ನಮ್ಮ ನೀರು ಅರಿಯರೆಗ ಒಂಜಿ ಸೈಡ್ಗೆ ಒಂತೆ ಪೊಡ್ತು ದೀಕ ಸರಿ ಪೊಂಟುದು ನಮ್ಮ ಚೂರು ಒಂತೆ ಪೊಡ್ತುನೇನು ತುಲೆ ಇಂಚ ಪುಂಟೋಡು ಬೊಕ್ಕ ಅವೇನು ನೀರು ಅರಿಯರೆ ಬುಡೋಡು ತುಲೆ ಇದೇನ ಐಟಮ್ ಇರ್ತದೆ ಇದು ನೀರು ಅರಿಯರೆ ಅಂಚನೆ ಬುಡ್ಪೆ ಒಂತೆ ಪೊಡ್ತು ಇಂತೆ ಒಂತೆ ಪೊಡ್ತು ಆಯ್ಬೊಕ್ಕ ಆಯ್ತು ನೀರ್ದ ಪಸೆ ಪೂರ ಪೋಂಡು ತುಲೆ ಇಂಚ ಆತನ ತುಲೆ ಒಂದೇ ರೀತಿ ನಮ್ಮ ಒಂಜಿ ಪ್ಲೇಟ್ ಪಾಡೋಣ ತುಲೆ ಇದು ಪ್ಲೇಟ್ ಪಾಡ್ದು ಇನ್ನು ಅಂಗೈಡ್ ತುಲೆ ಖಾಲಿ ಅಂಗೈಡ್ ಇಂಚ ಅವೇನು ಚೂರು ಇಂಚ ತಿಕ್ಕೊಡು ನಮ್ಮ ಚಪಾತಿ ಹಿಟ್ಟು ನಾದು ಬತ್ತ ಅಂಚನೆ ಕಲಪೋತ ಅಂಚನೆ ಜಾಸ್ತಿ ಪ್ರೆಸ್ ಮಲ್ಪನ ಬುಡ್ಚಿ ಒಂಜಿ ಒಳ್ಳೆ ನಿಕ್ಕು ಜಾಸ್ತಿ ಇಂಚ ತಿಕ್ಕಂಡ ರಸಗುಲ್ಲ ಸರಿ ಬರ್ಪುಜಿ ಹಾಳಾಪುಡು ಒಂತೆ ಪೊಡ್ತು ಐಟು ಒಂಜಿ ಗಂಟೆ ಇಪ್ಪುಂಡು ಅವು ಪೋಯಿ ಬೊಕ್ಕ ನಮ್ಮ ತುಲೆ ಇಂಚ ಮಲ್ತದು ದೀನ ಆಡ್ದುಲೆ ಚಪಾತಿ ಹಿಟ್ಟು ಕಲತಿಲಕ್ಕ ಜಾಸ್ತಿ ಪ್ರೆಸ್ ಮಲ್ಪರೆ ಪೋಡ್ಚಿ ತುಲೆ ಇಂಚ ಒಂಜಿ ಉಂಡೆ ಮಲ್ಪುಡು ರೌಂಡ್ ಗೋಲಿ ಇತ್ತೆ ಒಂದೇನು ಪೂರ ಇಂಚನೆ ರಸಗುಲ್ಲನ ರೆಡಿ ಮಲ್ತದು ದೀಪ ತುಲೆ ಇಂಚನೆ ಪೂರ ಮಲ್ತದು ನಮ್ಮ ದೀಕ ಫಸ್ಟಿಗೆ ಸೈಡಿಗೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಇಟ್ಟ ಸಬ್ಸ್ಕ್ರೈಬ್ ಆಯ್ತು ಜರ ಇದು ತೊಗೊಂದುಲ್ಲರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಬಟನ್ ಬರಟೊಂಜಿ ಬೆಲ್ ಬಟನ್ ಉಂಡು ಅವೆಲ್ಲ ಪ್ರೆಸ್ ಮಲ್ಪಲೆ. ಇತ್ತೆ ಒಂಜಿ ಪಾತ್ರೆಗೆ ಒಂಜಿ ಬೌಲ್ ಸಕ್ಕರೆ
ಐತ ಡಬ್ಬಲ್ ನೀರು ಪಾಡೋದಿಲ್ಲ. 1 ಬೌಲ್ ಸಕ್ಕರೆಗೆ 2 ಬೌಲ್ ನೀರು. ಒಂದು ನಮ್ಮ ಫಸ್ಟ್ ತುಲೆ ಇಂಚ ಫಸ್ಟ್ ಸಕ್ಕರೆ ಕಲಡ್ನೇಟ ಇಂಚ ತಿರ್ಗಾವಡು ಚೌಂಟುಡು ಬೊಕ್ಕ ನಮ್ಮ ಮುಚ್ಚಳ ಮುಚ್ಚಿದು ಕೊದ್ದಿಯರೆ ಬಿಡೋಡು 1-2 ನಿಮಿಷ. ಫ್ರೆಂಡ್ಸ್ ನಿಕ್ಲು ಸಬ್ಸ್ಕ್ರೈಬ್ ಬಟನ್ನ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೇನು ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ ಅವೇನು ಪ್ರೆಸ್ ಮಲ್ತಂಡ ನಿಕ್ಲಿಗೆ ನಾನು ಒವೇ ಹೊಸತ್ತು ವೀಡಿಯೋ ಪಾಂಡಲ ಫಸ್ಟ್ ನೋಟಿಫಿಕೇಷನ್ ಬರ್ಪುಂಡು. ಅವೇನು ಖಂಡಿತ ಪ್ರೆಸ್ ಮಲ್ಪಲೆ ಬೊಕ್ಕ ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಲ್ತೆ ಅವೆಲ್ಲ ಅವರ ಇಂಚಾತನಂದು ತೂಲೆ ಬೊಕ್ಕ ಇಷ್ಟಾಂಡ ಲೈಕ್ ಕಮೆಂಟ್ ಕೊರ್ಲೆ. ಇದು ತುಲೆ ಒಂದು ಪೂರ ಸಕ್ಕರೆ ಕಲಡಿ ಬೊಕ್ಕ ಏನು ಚೂರೇ ಚೂರು ಕೇಸರ್ ಪಾಡಿಯ ಒಂಚು ವೇಳೆ ಕೇಸರ್ ಇಜ್ಜಿಂದ ನಮ್ಮ ಲಾಸ್ಟಿಗೆ ಬೊಕ್ಕ ರೋಸ್ ವಾಟರ್ಲ ಪಾಡಲಿ. ಇತ್ತೊಂದು ಸರಿ ಕೊದ್ದಿಂಡು ಐಕಿತ ನಮ್ಮ ಇಂಚನೆ ಅವು ರಸಗುಲ್ಲ ಮಲ್ತಿತ್ತ ಪೇರ್ದ ಒಂದು ಅವೇನು ನಮ್ಮ ನೆಕ್ ಪಾಡ್ದು ಬಿಡೋಡು. ಒಂದು ಇತ್ತೆ ಗ್ಯಾಸ್ ಫಾಸ್ಟ್ಗೆ ಇದು ಮುಚ್ಚಳ ಮುಚ್ಚಿದ್ದು 15 ನಿಮಿಷ ನಮಗೆ ಕೊದ್ದೋಡು ಐಟೆ ಅವು 15 ನಿಮಿಷ 15 ನಿಮಿಷ ಕೊದ್ದೊಳ್ತದೆ. ಇದೊಂದು ಕೊದ್ದಿಂಡು ಯಾವ ಸುಮಾರು ಸಕ್ಕರದ ನೀರ್ಲತ್ತಲಿ ಕಮ್ಮಿ ಅಂಡು ಅವು ಹೋಯ್ತಂದು ಇದು ನಮ್ಮ ಗ್ಯಾಸ್ ಬಂದ್ ಮಾಡ್ತದೆ ದಿಯಾನ. ಇತ್ತೆ ಒಂಜಿ ಬೊಕ್ಕೊಂಜಿ ಪಾತ್ರೆಗೆ ಒಂದೇ ನೀರು ಪಾಡ್ದು ಐಕೆ ಅನ್ನೊಂದು ರಸಗುಲ್ಲನ ಪಾಡ್ವೆ ಒಂತೆ ತುಲೆ ಇಂಚ ಪಾಡೋಡು. ಬೋಡನ ನಿಕ್ಲು ಐಸ್ ಕ್ಯೂಬ್ಲ ಯೂಸ್ ಮಲ್ಪೊಲಿ ಈಜಿನ ಕೋಲ್ಡ್ ವಾಟರ್ಲ ಯೂಸ್ ಮಲ್ಪೊಲಿ ನಿಕ್ಲಿ ರಪ್ಪ ತಿನ್ನೋಡೊಂದಿತ್ತಂಡ ಬೊಕ್ಕ ಒಂದು ಸಕ್ಕರೆದ ನೀರನ್ನು ಐಕ್ಕೆ ಪಾಡ್ಯಾನ ಒಂದೇನಿತ್ತೆ ನಮ್ಮ ಚೂರು ಇಂಚನೆ ಮಿಕ್ಸ್ ಮಾಡ್ತದೆ. ಇದೇ ಬಡ ಸಕ್ಕರೆದವು ಪಾಕ ಚೀಪ ಇಪ್ಕೊಂಡು ಬೊಕ್ಕ ಒಂದೊಂತೆ ಕೋಲ್ಡ್ ಆಂಡನೆ ತಿನ್ನಿಯರೆ ಶೋಕು ಒಂದಿತ್ತು ಒಂತೆ ನೀರು ಪಾಡ್ದು ಐಟ್ ತುಲೆ ಫ್ರಿಜ್ ದೀಯೋಡು. ಫ್ರಿಜ್ ಒಂದು 10 ನಿಮಿಷ ದೀದಾಯ ಬೊಕ್ಕ ತುಲೆ ಇಂಚಾಂಡು ತುಲೆ ಇಂಚ ಏತು ಸೋಕಾದ ತುಲೆ ಜ್ಯೂಸಿ ಆದ್ಬೋದು ಏತು ತುಲೆ ಐತೆ ಉಳ್ಳಾಯ್ಡು ಸಕ್ಕರೆದ ನೀರು ತುಲೆ ಇದು ಅನ್ನೊಂಜಿ ಪ್ಲೇಟಿಗೆ ನಿಕ್ಲಿಗೆ ಸರ್ವ್ ಮಾಡ್ತದೆ ತೋಜ್ಪಾವೆ ತುಯ್ಯರತ್ತ ಫ್ರೆಂಡ್ಸ್. ಏತು ಒಂಜಿ ಸುಲಭ ನಮ್ಮ ಇಲ್ಲಲ್ಲಿ ಪೇರು ಸಕ್ಕರೆ ಒಂದು ಮಾತ ಇಪ್ಕೊಂಡು ರಪ್ಪ ಒಂಜಿ ರಸಗುಲ್ಲ ನಮಗೆ ಸ್ವೀಟ್ ತಿನ್ನೋಡೊಂದಿತ್ತಂಡ ನಮಗೆ ರಪ್ಪ ಮಲ್ತೊಂಡಲ್ಲಿ ಒಂದೇನು ಆತಿ ಟೇಸ್ಟ್ ಹಾಕೊಂಡು ತಿನ್ನಿಯರಂತ ಖುಷಿ ಹಾಕೊಂಡು ಖಂಡಿತವರ ಟ್ರೈ ಮಲ್ಪಲೆ ನಿಕ್ಲಿಗೆ ಎಂಚಾತನಂದು ಪನಿಯರಿಗೆ ಮರ ಪೊಡ್ಚಿ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ತದು ಪಲ್ಲೆ ಎನ್ನ ವೀಡಿಯೋಸ್ ಪೂರ ನಿಕ್ಲಿಗೆ ಇಷ್ಟ ಆವಂದುಂಡ ಎಂಚ ಆವಂದುಂಡು ಇಂಕ್ ನಿಗಳು ಕಮೆಂಟ್ ಮಲ್ತು ಪಂಡ ಮಸ್ತ್ ಖುಷಿ ಆಪುಂಡು ಆಪಂಡ ದಾಯಿ ತಡ ವರ ಟ್ರೈ ಖಂಡಿತ ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಪಂದೊಂಜಿ ಲೈಕ್ ಕೊರ್ಲೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗ್ಲೆ ಪೂರ ಶೇರ್ ಮಲ್ತದು. ಈ ಎನ್ನ ತುಳು ಚಾನಲ್ಗೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ತುಳು ಪಾತೆರ್ಗ ತುಳು ಒರಿಪ್ಪುಗ ನಿಕ್ಲೆ ಪೂರಗ್ಲಿಗ್ಲ ಈ ಎನ್ನ ವೀಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.